ನಮಸ್ಕಾರ ಮಾತಿರಿಗ್ಲ ಇನಿ ಒಂಜಿ ಡಿಫ್ರೆಂಟ್ ವಿಡಿಯೋ ಪನ್ಪನೊಲಿ ವ್ಲಾಗ್ ಅತ್ ಡಿಫ್ರೆಂಟ್ ವಿಡಿಯೋ ದುಂಬುಲ ಇನಿಕ್ಲೆ ನಾನು ಸಿಂಗಿಂಗ್ ಮಂದಿನ ವಿಡಿಯೋ ತೂದಿಪ್ಪರು ಸೊ ಇನಿ ಕೂಡ ಒಂಜಿ ಸಿಂಗಿಂಗ್ ಮಂದಿನ ವಿಡಿಯೋ ಇಂದಾನ ಸಿಂಗ್ ಮನ್ಪುಗ ಪಂದ್ ಮನಸಾಂಡ್ ಅಚನಿ ಕಡೆಗೆ ಶೇರ್ ಮನ್ಪುಗ ಪಂದಾಂಡ್ ಅವಾಗ ಕೋಡ್ದ ವ್ಲಾಗ್ ಡಿಲೀಟ್ ಮಂದಿರ ಒಂಜಿ ರೀಸನ್ ಇತ್ತಂಡ್ ಐದೊಂಜಿ ಕ್ಲಿಪ್ ಕಟ್ ಮಂತಿದ್ದು ಬೊಕ್ಕೆ ನಾನು ರೀ ಅಪ್ಲೋಡ್ ಮನ್ಪುವೆ ಅವದಾದ ಪಂಡ ಯಾಂದ ಕೇಟರಿಂಗ್ ಪೋಂದಿಲ್ಲ ಪನ್ಪುನಂಚಿನ ವಿಷಯ. ಸೊ ವಿದೌಟ್ ವೇಸ್ಟಿಂಗ್ ಟೈಮ್ ಒಂಜಿ ಸಿಂಗಿಂಗ್ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಓ ಸಾಂಗ್ ಪಂದಂದು ನಿಖಿಲ್ ಆಲ್ರೆಡಿ ನಿಖಿಲ್ ಟೈಟಲ್ ತೂದಿಪ್ಪರ್ ಎಗೇನ್ ಪನದಲೆ ಕಂಬದ ಮೇಲಿನ ಬೊಂಬೆ ಪನ್ಪುನ ಒಂಜಿ ಮೋಸ್ಟ್ ಫೇವ್ರೆಟ್ ಸಾಂಗ್ ಅವು ಯಾನ್ ಫಸ್ಟ್ ಒಂಜಿ ಕಾಲೇಜ್ ಲೆವೆಲ್ ಕಾಂಪಿಟೇಷನ್ ಪಂತಿನಂಚಿನ ಒಂಜಿ ಎಡ್ಡೆ ಸಾಂಗ್ ಪಂಡಂದುವೆ ಮಾತ್ರೆಗ್ಲ ಮಸ್ತ್ ಲೈಕ್ಲ ಆದಿತ್ತಂಡು. ಸೊ ಈ ಸಾಂಗ್ ಎಂತ ಸ್ಟಾರ್ಟ್ ಮಾಡ್ತಂದ್ರೆ ಸೊ ಇದು ಸ್ಟಾರ್ಟ್ ಮನ್ಪುವೆ. ಕಂಬದ ಮ್ಯಾಲಿನ ಬೊಂಬೆ ನಂಬಲೆ ನಾನಿನ್ನ ನಗೆಯನ್ನ ಬಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ ಚಿತ್ತಗೊಟ್ಟ ಹೇಳ ಉತ್ತಾರವಾ ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬುಗೊಂಡೇನು ಮಂಬುವರಿಯುವುದೇನ ಹಬ್ಬವಾಗುವುದೇನ ಕಂಬದ ಮ್ಯಾಲಿನ ಗೊಂಬೆ ನಂಬಲೆ ನಾನಿನ್ನ ನಗೆಯನ್ನ ಬಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ ಚಿತ್ತಗೊಟ್ಟ ಹೇಳ ಉತ್ತಾರವಾ. ನೀರುಳೆಯಾನಿಗೆ ಕೆಂಡ ಸತ್ಯವೇ ಈ ಅಭ್ಯಂಜನವಿನ್ನೂ ನಿತ್ಯವೇ ಒಳ್ಳೆ ಗಮ ಕೊಡುತ್ತೆಯಲ್ಲಿ ಸೀಗೆಯೇ ನಿನ್ನ ವಾಸನೆ ಹರಡಿರಲಿ ಹೀಗೆ ನೀರುಳೆಯಾನಿಗೆ ಕೆಂಡ ಸತ್ಯವೇ ಈ ಅಭ್ಯಂಜನವಿನ್ನೂ ನಿತ್ಯವೇ ಒಳ್ಳೆ ಗಮ ಗುಡುತಿಯಲ್ಲಿ ಸೀಗೆಯೇ ನಿನ್ನ ವಾಸನೆ ಹರಡಿರಲಿ ಹೀಗೆಯೇ ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬುಗೊಂಡಿಹೆನ ಮಬ್ಬು ಹರಿಯುವುದೇನ ಹಬ್ಬವಾಗುವುದೇನ. ಒಪ್ಪಿಸುವೆ ಹೂ ಹಣ್ಣು ಭಗವಂತ ನೆಪ್ಪಿಲೆ ಹರಸನಗೂ ಇರಲಂತ ಕರ್ಪೂರವ ಬೆಳಗುವೆ ದೇವನೇ ತಪ್ಪದೆ ಬರಲನ್ನ ಗುಣವಂತ. ಒಪ್ಪಿಸುವೆ ಹೂ ಹಣ್ಣು ಭಗವಂತ ನೆಪ್ಪಿಲೆ ಹರಸುನಗೂ ಇರಲಂತ ಕರ್ಪೂರವ ಬೆಳಗುವೆ ದೇವನೇ ತಪ್ಪದೆ ಬರಲನ್ನ ಗುಣವಂತ ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬುಗೊಂಡಿಹೆನ ಮಬ್ಬು ಹರಿಯುವುದೇನ ಹಬ್ಬವಾಗುವುದೇನ ಕಂಬದ ಮ್ಯಾಲಿನ ಗೊಂಬೆ ನಂಬಲೇನ ನಿನ್ನ ನಗೆಯನ್ನ
ಬಿಟ್ಟಿಯ ಮ್ಯಾಲಿನ ಚಿತ್ತಾರವೇ ಚಿತ್ತಗೊಟ್ಟ ಹೇಳವುತ್ತಾರವ. ಅಂಡ್ ಎಂಚ ಆಂಡ್ ನಿಂಗೆ ಗೊತ್ತಜ್ಜಿ ಚೂರು ಅಂಚಿ ಇಂಚಿ ಅಂಚಿ ಚಾದಿಪ್ಪು ಬಟ್ ಎಂಕ್ ಸಿಂಗ್ ಮನ್ಪುನ್ ಪಂಡ ಮಸ್ತ್ ಇಷ್ಟ. ಕೆಲವರು ನಿಕ್ಲೆ ಲೈವ್ ಬಂದಾಗ ಪನ್ಪರ್ ಪದ್ಯ ಪನ್ಲೆಕ್ಕ ಪಂಡ ನೈಕೋಸ್ಕರ ಇನ್ಯಾನ್ ಪದ್ಯ ಪನ್ನಿನಿ. ಸೊ ನಿಕ್ಲೆಗ್ ಈತ್ ಪಂಡ ಔಟ್ ಆಫ್ 10 ನಿಕ್ಲೆಗ್ ಲೈಕ್ ಆದಿಜಿನಲ ಒಂಜಿ ಔಟ್ ಆಫ್ 10 5% ಅಂಡಲ ನಿಕ್ಲೆಗ್ 5 ಅಂಡಲ ಲೈಕ್ ಆದಿಪ್ಪು ಪನ್ನಿಯಾನಿ ಎನ್ನೊಂದುಲ್ಲೆ. ಸೊ ಇನ್ನಿತ್ತ ಈ ವಿಡಿಯೋನ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ಇಂಚನೆ ನಿಕ್ಲೆಗ್ ನನಾತ್ ಎನ್ನೈ ಒಂಜಿ ಇನ್ನೆ ಕಂಟಡ್ ನನಾತ ಪದ್ಯ ಕೇನಡು ಪಂದಿತ್ತಂಡ ನಿಕ್ಲೆಗ್ ಓ ಸಾಂಗ್ ಕೇನಡು ಆ ಸಾಂಗ್ ದ ಪುದರ್ ಬರೆದು ಕಮೆಂಟ್ ಬಂದ್ಬಿಡ್ಲೆ ಯಾನವೇನ ಪ್ರಾಕ್ಟೀಸ್ ಮಂತದಾಂಡ ನಿಕ್ಲೆಗೋಸ್ಕರ ಪನ್ಪನೊಂದು. ಇನ್ನಿತ ಈ ವಿಡಿಯೋನ ಎಂಡ್ ಮನ್ಪುನಂಚಿನ ಪೊರ್ತು ಟಾಟಾ ಟೇಕ್ ಕೇರ್ ಬಾಯ್ ಸಿ ಯಾ. ವಿಡಿಯೋನ ಲೈಕ್ ಮನ್ಪರೆ ಮರ ಪೊರ್ಚಿ ಅಂಚನೆ ಎಂಚ ಆಂಡ್ ಎಡ್ಡೆ ಇತ್ತನಲ ಎಡ್ಡೆ ಇಜ್ಜಿನಲ ಕಮೆಂಟ್ ಪಾಡ್ಲೆ ಅವೆ ನಾನು ಪಾಸಿಟಿವ್ ಆದ್ ರಿಸೀವ್ ಮಂತು ಅನ್ವೆ ದಯಪಡ ನೆಕ್ಸ್ಟ್ ಎಂಕ್ ಕಲ್ತದ ಪಂಡ್ರೆ ಎಂಕ್ ಯೂಸ್ಫುಲ್ ಆಪುನು ಅಂಚ ಅದೇ ವಿಡಿಯೋ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏರಾಂಡ್ಲ ಪೊಸತ್ತೆನ ಚಾನಲ್ ತೂವೊಂದು ನಾಡ ತಪ್ಪದೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತತ್ತೊಂದನ್ನು ಪಾತಿರ್ನಾಗ. ಎಸ್ ಈತೆ ತಿಕ್ಕ ನನ್ನ ಎಲ್ಲದ ವ್ಲಾಗ್ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿ ಯಾ.